यथैव देवपूजायां विनियुक्तमन्त्रं तस्मिन् पुष्पादिकं पश्चान्माल्यविदन्ते एवं पूजायां तस्मात् पुष्पोदं बिम्बं भवत्संशयेन निर्माल्योध्यातः पूर्वं पुरुषं पुरायकारं प्राप्तं कालसात्रोयो यदन्तमुद्रा कालेनैरालाभूय प्रासादे स्वर्णमवे प्रापयामः वयं सत्यं तदनुज्ञानमरिहतः ॐ यमङ्गारक्लेशप्रभासमस्मिन् वेशवासं अनुज्ञाप्रार्थनां समर्पयामि अनुज्ञां देहि
ಆತ್ಮೀಯ ವೀಕ್ಷಕ ಬಾಂಧವರೇ, ನಮ್ಮ ಕುರುನಾಡು ಅಮ್ಮೆಂಬಳ ಗ್ರಹ ದೈವಗಳ ಸ್ಥಾನ ಮಾಡಂದಲ ಪನ್ಪೇರಿನಟೆ ಈ ಒಂಜಿ ಗ್ರಹ ದೈವಗಳ ಸ್ಥಾನದ ಬ್ರಹ್ಮ ಕಲಶಾಭಿಷೇಕ ಪಂಡ ಕಲಶಾಭಿಷೇಕದ ಸಂಭ್ರಮಡುಲ್ಲ ರಾತ್ರಿ ಶ್ರೀ ಗ್ರಹ ದೈವಲದ ಕಾಲಾವಧಿ ಕೋಲ ಗ್ರಹ ದೈವಲು ಪಂಡ ಗಿರಾವು ದೈವಲ ಮೂಲಕ ಪುದರ್ಲುಂಡು. ಈ ಒಂಜಿ ದೈವಸ್ಥಾನದ ವಿಶೇಷತೆದಾದ ಈ ದೇವಸ್ಥಾನದ ಅಭಿವೃದ್ಧಿದ ಎಂಚ ಬೇಲೆಲಾಂಡು ಪನ್ಪಿನತ ಬಗೆಟ್ ನನಗೆ ಈ ಕ್ಷೇತ್ರದ ರಡ್ಡು ಪ್ರಮುಖರುಲ್ಲೇರು. ಒಂಜಿ ಕುರುನಾಡದ ನವೀನ್ ಹೆಗ್ಡೆರುಲ್ಲೇರು, ಬಕ್ಕೊಂಜಿ ಬೆಳ್ಳಿಪಾಡಿ ಹರಿಪ್ರಸಾದ್ ರೈಕುಲುಲ್ಲೇರು. ಅಡ್ಜಲ್ಲ ಈ ಕ್ಷೇತ್ರದ ವಿಶೇಷದ ಬಗೆಟ್ ನಂಗೆ ಕೊಂಚ ಆತು ಪೊಲಬ್ ಕೊರ್ರೆರುಲ್ಲೇರಿತೆ ಇತ್ತೆ ಸುರುಕಾದ ನವೀನ್ ಹೆಗ್ಡೆರ್ ಪನ್ಪೇರು. ನಮಸ್ಕಾರ ವೀಕ್ಷಕರೇ, ಇನಿ ನಮ್ಮ ಕುರುನಾಡು ಅಮ್ಮೆಂಬಲ ಸೋಮನಾಥೇಶ್ವರ ದೇವರನ್ನ ದತ್ತ ಮೀಟು ಉಂತು ನಂಚಿನ ಗ್ರಹ ದೈವ ಗಿರವು. ಈ ಗ್ರಹ ದೈವದ ವಿಶೇಷತೆ ಬಂದಾಗ ದೇವಸ್ಥಾನದ ಉಲೈಡೆ ಆ ಒಂಜಿ ದೈವಗೊಂಜಿ ಸ್ಥಾನ ಕೊಡ್ತುಂಡು. ಒಂಜಿ ಪಾರ್ವತಿನ ಅಂಶ ಅಂದೇ ನಮ್ಮೊಂದು ಬೈದಿನ ಅಂಚಿನ ಅನಂತ ಕಾಲದ ನಮ್ಮೊಂದು ಬೈದಿನ ಒಂಜಿ ದೈವ. ಈ ದೈವಸ್ಥಾನದ ಇನಿ ನಮ್ಮ ಪುನರ್ ಪ್ರತಿಷ್ಠೆ ಮಲ್ತೊಂದುಲ್ಲ ನಮ್ಮ ಕುರುನಾಡು ಸೋಮನಾಥೇಶ್ವರ ದೇವಸ್ಥಾನದ್ದು ಒಂಜಿ 700 ಮೀಟರ್ ದೂರಡು ಈ ಗ್ರಹ ದೈವಗ ಒಂಜಿ ಪ್ರತ್ಯೇಕವಾದ ಒಂಜಿ ಸ್ಥಾನ ನಮ್ಮ ಕಟ್ಟದು ಅಯ್ನ ಪುನರ್ ಪ್ರತಿಷ್ಠೆ ಮಲ್ಪುನ ಒಂಜಿ ಸಂದರ್ಭ. ಈ ಸಂದರ್ಭಡ್ ಈ ದೈವದ ವಿಶೇಷತೆ ಎಂಚಿನ ಅಂದ್ಪಂಡದು ಎನ್ನ ಸಹಪಾಠಿ ಎನ್ನ ದೋಸ್ತಿ ಹರಿಪ್ರಸಾದ್ ರೈಕುಲ್ ನಿಕ್ಲೆಗೆ ಸಂಕ್ಷಿಪ್ತವಾದ ವಿವರಣೆ ಕೊಡ್ತಾರೆ. ಅಮ್ಮೆಂಬಳ ಕುರುನಾಡು ಸೋಮನಾಥೇಶ್ವರ ದೇವಸ್ಥಾನ ಬಂಡ ಚೇಳೂರು, ಬೋಳ್ಯಾರು, ಕುರುನಾಡು, ಪಜೀರ್ ಈ 4 ಗ್ರಾಮಗೂ ಸಂಬಂಧಪಟ್ಟನ ಒಂಜಿ ಮಾಗಣದ ದೇವಸ್ಥಾನ. ಈ ದೇವಸ್ಥಾನದ ಆರಾಧ್ಯ ಸ್ವಾಮಿ ಶ್ರೀ ಸೋಮನಾಥ ದೇವರು. ಈ ಸೋಮನಾಥ ದೇವಸ್ಥಾನದ ಉಲಾಯ್ದ ಗರ್ಭಗುಡಿತ ಕೈತಲೇ ಈ ಗಿರವು ದೈವದ ಒಂಜಿ ಗುಡಿಲ ಉಂಡು. ವಿಶೇಷತೆ ಬಂಡ ಈ ದೇವರಿಗೆ ಎಂಚ ಪೂಜೆ ಮಲ್ಪುವೆರ ಅಂಚನೆ ಪ್ರತಿದಿನಲ ಈ ದೈವಗುಲ ಅಂಚನೆ ಒಂಜಿ ತಾರಾಯಿದರ್ಥದ ಮಲ್ಪುನ ಚಿತ್ತನ ಒಂಜಿ ವಿಶೇಷವಾಯನ ಮಾತ ದೇವಸ್ಥಾನ ಅಂಚ ಉಪ್ಪುಜಿ ಅಂಡ ಮೂಲು ಒಂಜಿ ಭಾರಿ ವಿಶೇಷ ದೇವರಿಗೆ ಎಂಚಿನ ನಡಪುಂಡ ಅವು ಪ್ರತಿ ಒಂಜಿ ಪೂಜಲ ಆ ದೈವಗು ನಡಪುಂಡು. ಅಂಚನೆ ಆ ದೈವ ಈ ಗ್ರಾಮಗೂ ಮಾಗಣಿಗೆ ಸಂಬಂಧಪಟ್ಟದು ಚೇಳೂರು ಗ್ರಾಮಡ್ಲ ಈ ದೈವ ಉಂಡು ಅವಳು ಗಿರವು. ಅವಳು ವರ್ಷಗೈಕ್ 4 ನೇಮಲು ಆಪುಂಡು. ಅಂಚನೆ ಕುರುನಾಡುಡ್ಲ ಮಂಡಲ ಪೂಜೆ ಕರೀದು ಬೊಲ್ಗುಡೆ ಮಾರು ಬಣದು ಜಾಗದ ಎದುರುದ ಕಂಡೋಡು ಬೊಲ್ಗುಡೆ ಮಾರಡು ಈ ಗಿರವು ದೈವಗೂ ನೇಮಂಡಾಪೆರಂಡು. ಐದು ಬೊಕ್ಕ ಜನವರಿ 2 ತಾರೀಕಿಗೆ ದೇವಸ್ಥಾನದ 41ನೇ ಮಂಡಲ ಪೂಜೆ ಅದು 5 ಮಂಡಲ ಪೂಜೆ ಎಂದು ದೇವಸ್ಥಾನದ ಜಾತ್ರೆ ನಡಪುಂಡು. ಆ ಜಾತ್ರೆ ನಡೆತನತ್ತ ಮನದಾನಿ ದೇವರನ್ನ ಎದುರದ ಗೋಪುರದ ಬಾಕಿಲ್ಡು ಈ ಗಿರವು ದೈವಗೂ ಒಂಜಿ ನೇಮ ನಡಪುಂಡು. 5 ಬೊಕ್ಕ ಈ ಸಾನದಾಯನ ಪಂಡ ಈ ಪೊರ್ತುಡು ಏಪ್ರಿಲ್ದ ಬಿಸುತ್ತ ಜಾತ್ರೆ ಕರತ್ತದು ದೇವರನ್ನ ಬಾಕಿಲ್ ನೇಮ ಆದು 5 ಬೊಕ್ಕ ಈ ನೇಮ ನಡಪುಂಡು. ಈ ಒಂಜಿ ಸಾನ ಮಸ್ತ್ ದುಂಬು ಕಟ್ಟದಿತ್ತದು, ಮಸ್ತ್ ಅಜೀರ್ಣಾವಸ್ಥೆ ಹಿಡಿತದು. ಕೆಲವು ವರ್ಷದ ಏನು ಹೊಸತ್ತು ಮಲ್ಪೊಡು ಬಂಡದು ದೈವದ ಒಂಜಿ ನಡೆಟ್ಟು ಮಸ್ತ್ ಐಕ್ ಮತ್ತು ವಿಚಾರಗಳು ಆದಿತ್ತಂಡು. ಅಂಡ್ ಅವು ಕೆಲವು ಒಂಜಿ ಕಾರಣಾಂತರದ್ದು ಪಿರಬೂರ್ದು ಈತ 4 ವರ್ಷದ ದುಂಬು ಸೋಮನಾಥ ದೇವರನ್ನ ಬ್ರಹ್ಮಕಲಶ ಭಾರಿ ಒಂಜಿ ವಿಜೃಂಭಣೆಡು ಪೊರ್ಲುಡು ನಡತಂಡು. ಆ ಪೊರ್ತುಡು ಒಂಜಿ ಸಂಕಲ್ಪ ಮಲ್ತಿತ್ತಂಡು. ಕೆಲವೇ ಸಮಯಡು ಆಯ್ನಾತ್ ಬೇಗ ಈ ಮಾಡೋನು ಸಾನೋನು ದೆತ್ತದು ಹೊಸತ್ತು ಮಲ್ತದ್ದು ಆಯ್ತು ಒಂಜಿ ಬ್ರಹ್ಮಕಲಶ ಮಲ್ಪು ಅಂತ ಅನ್ಪಿನ ಊರ್ದಕ್ಕಲ್ನ ಅದಕ್ಕೆ ಸಂಬಂಧಪಟ್ಟನ ಕುರುನಾಡು ಗುತ್ತದ ಮುಕ್ತೇಶ್ವರನ ಆಯ್ತ ಮಂಡಳಿದಾಕಲ್ನ ಒಂಜಿ ತೀರ್ಮಾನ ದೆತ್ತೊಂದಿತ್ತಂಡು. ಅವೇ ಪ್ರಕಾರ ಬಾಲಾಲಯ ಮಲ್ತದು ಆಯ್ನಾತ್ ಶೀಘ್ರೋಡು ಇಂದೇನು ಭಾರಿ ಪೊರ್ಲುಡು ಕುರುನಾಡು ಗುತ್ತದ ಒಂಜಿ ಫ್ಯಾಮಿಲಿ ದಕ್ಕಲು ಆಯ್ತ ಮಾಗಣೆ ಮುಕ್ತೇಶ್ವರ ಕೂಡ್ದು ಸಾನೋನು ಕಟ್ಟದು ಆಯ್ತ ಬ್ರಹ್ಮಕಲಶದ ಒಂಜಿ ವ್ಯವಸ್ಥೆಗೆ ನಮ್ಮ ತಯಾರಾದುಲ್ಲ. ಕೋಡ ರಾತ್ರಿಡು ನೀಲೇಶ್ವರ ಪದ್ಮನಾಭ ತಂತ್ರಿಲನ ಒಂಜಿ ಉಪಸ್ಥಿತಿಡು ಆಯ್ತ ಕೆಲವೊಂಜಿ ಪೂಜೆಲು ಹೋಮಲು ನಡತಂಡು. ಇತ್ತೆ 11/2/16 ಈ ಒಂಜಿ ಸುಮೂರ್ತೋಡು ಬಾಲಾಲಯರ್ದು ದೇವರನ್ನ ಪೂಜೆ ಆಯ್ತ ಪೂರ ಆಪಿನ ಕಾರ್ಯಕ್ರಮಗಳು ನಡತದು. ಗರ್ಭಗುಡಿತ ಉಲ ಹಿಡ್ದು ದೇವರನ್ನ ಒಂಜಿ ದೈವದ ಪ್ರತಿಷ್ಠೆ ಆತಂಡು.
ಇತ್ತೆ ಕೆಲವು ಪೊರ್ತುಡು ಐತೆ ಅಭಿಷೇಕ ಆದು ಪ್ರಸಾದ ವಿತರಣೆ ಆಯರುಂಡು ಹಾಂ ಅಂಚೆನೆ ಈ ವಿಶೇಷತೆ ಪಂಡ ಈ ಗಿರವು ದೈವ ಅಂದ ಪಂಡ ಅವು ಕರ್ನಾಟಕಡು ಒಂದು ವಿಶೇಷ ಓಲ್ಲ ಈ ದೈವ ಕರ್ನಾಟಕಡು ಓಲ್ಲಜ್ಜಿ ದಕ್ಷಿಣ ಕನ್ನಡ ಮಾತ್ರ ಈ ದೈವಗೂ ಒಂದು ವಿಶೇಷ ಅಂದರೆ ಈ ಮೂರ್ಛೆ ರೋಗ ಪಿಡ್ಸ್ ಎಂದು ಬಂದ್ಪೇರು ನಮ್ಮ ಹಾಗೆ ಪಿಡ್ಸ್ ಬರ್ತದೆ ಇನ್ನೊಂದು ಐಕ್ ಪರಕೆ ಪಂಡ ಆ ದೈವಗೂ ಎಂಕಲ್ ಪೋದವಲು ಒಂಜಿ ಪರಕೆ ಹೊರಪ ಅಂದ ಪಂಡ ಬೊಲ್ದು ಕೋರಿ ಕೊರ್ಪಿನ ಉಂಡು ಆಕಲು ಬರ್ಪೇರು ಐಕ್ ಪ್ರಸಾದ ತನ್ವೇರು ಐದು ಬೊಕ್ಕ ಅವು ಸುಮಾರಾಜಿಂದಾಂಡ ಐಕ್ ಎಣ್ಣೆ ನೆಯ್ಯಿ ಕೊರ್ರಂಡು ಉರ್ಕು ಕೊರ್ರಂಡು ಐದು ಬೊಕ್ಕ ಈ ಬೊಲ್ದು ಕೋರಿನ ತರೆ ತೊರಲ್ತದೆ 45 ದಿನ ಐಕ್ ಅರಿಪಾಡ್ದು ಐನ್ ಕಂತದ್ದು ಕೊರ್ದು ಪ್ರಸಾದ ತೊಗೊಂಡು ಆ ರೋಗ ಗುಣಾಪುಂಡು ಅವು ಐಟ್ ದಾಲ ಒಂಜಿ ವಿಶೇಷತೆ ಪಂಡ ನಮ್ಮ ಕರ್ನಾಟಕದ ಬೇತೆ ಬೇತೆ ಕೋಡಿ ಹಿಡ್ದು ಬೇತೆ ಬೇತೆ ಜಿಲ್ಲೆಲ್ದು ಮಸ್ತ್ ಸಮಯ ಇರ್ದುಂಚಿ ಈ ಜಾಗಗೆ ಬರ್ತದೆ ಐತೆ ಪ್ರಸಾದ ಕೊನೋದು ಐತೆ ಗುಣಾತನ ಹಾಕಲು ಮಸ್ತ್ ಜನ ಉಡ್ಲೇರು ಈಗ ನಿದರ್ಶನ ಉಂಡು ಅವು ದಾಲ ಒಂಜಿ ಮ್ಯಾಜಿಕ್ ಹತ್ತು ಈ ದೇವರನ್ನ ಒಂಜಿ ಅವು ಪವಾಡ ಅಂದು ಬನೋಲಿ ಐಕ್ ಆ ಸೋಮನಾಥ ದೇವರನಲ್ಲ ಐಕ್ ಸಂಪೂರ್ಣ ಒಂಜಿ ಅನುಗ್ರಹ ಅಂಚಾದ ಆ ಒಂಜಿ ದೈವ ಅವು ಪುಣ್ಣು ದೈವ ಗಿರವು ಒಂದು ನಮ್ಮ ಪನ್ಪಂದ ಅಂಡಲ ಅವು ಐತ ಸ್ವರೂಪ ಎಂಜಿನ ಕೆಂಡ ಗ್ರಹ ದೈವ ಅವು ಪುಣ್ಣುದ ಸ್ವರೂಪದ ದೈವ ಐಕ್ ಪಾರ್ವತಿನ ಒಂಜಿ ಅಂಶ ಅಂದು ನಮ್ಮ ಐಕ್ ದುಂಬುದ ಚರಿತ್ರೆ ತೂನಾಗ ನಂಗೆ ತಿಳಿದು ಬರ್ಪುಂಡು ಅಂಚೆ ಅದು ಮಾತಿರಲ್ಲ ನಮ್ಮ ಒಂಜಿ ಊರ್ದ ಭಾಷೆ ಎಂಚಿನಂದು ಪನ್ಪೇರು ಬಂಡ ಐಕ್ ಒಂಜಿ ಗಿರವು ದೈವ ಅಂತ ಪನ್ಪೇರು ಅಂಚ ಈ ಗ್ರಾಮಡು ಈ ಕುರ್ನಾಡು ಆಪಿನ ನೇಮುಲು ಹತ್ತಂದೆ ಅವೇ ಚೇಳೂರಿಗೂ ಸಂಬಂಧಪಟ್ಟ ಉಲ್ಲ ಗಿರವು ಸಾನ ಉಂಡು ಮೂಜಿಕೊಡ್ಡು ಸಾನ ಉಂಡು 4 ನೇಮ ಹಾಪುಂಡು ಒಂದೇ ಪ್ರಕಾರ ಒಂದೇ ಕಟ್ಟು ಈ ಕ್ರಮ ಪ್ರಕಾರ ಅಂಚೆನೆ 4 ಗ್ರಾಮದ ಗುತ್ತು ದಕ್ಕಲು ಬಾಳಿಕೆ ದಕ್ಕಲು ಪೂರೈಕ ಸಂಬಂಧಪಟ್ಟನಗಳು ಬರ್ತದೆ ಈ ನೇಮೋಲು ಭಾರಿ ಪುರ್ಲುಡು ನಡಪುಣ ಅಂಚಾದ ಈ ದೈವದ ವಿಶೇಷ ಮಾತ ಅಂದೆತ್ತ ಐತ ಬಗ್ಗೆ ಎಂಚಿನ ವಿವರಣೆ ಬರ್ತಂಡ ಲೈಕ್ ಸಂಬಂಧಪಟ್ಟನಕ್ಕೆ ಲೈಕ್ ಐತ ಬಗ್ಗೆ ವಿವರಣೆ ನೆಂಕಲು ಕೊರಪ ಬೋಡುತ್ತಂಡ ಐತ ವಿವರ ಅಂಡ ಮಸ್ತು ಕೊಡು ಬೈದನು ಬೂಕ್ ಬೈದನು ನೆಕ್ ಸಂಬಂಧಪಟ್ಟನ ಐತೆ ಈ ದೇವಸ್ಥಾನದ ಈ ಪೆರ್ಮುದ ದೇವಸ್ಥಾನ ಉಳ್ಳ ಈ ದೇವರನ್ನ ಸೋಮನಾಥ ದೇವರನ್ನ ಅಂಚನೆ ಈ ದೈವದ ಬಗ್ಗೆ ಆಕೆಲ್ಲ ಬುಕ್ಕುಡು ಉಲ್ಲೇಖ ಉಂಡವು ದುಂಬದ ಚರಿತ್ರದ ಪ್ರಕಾರ ಅಂಚಾದ ಈ ದೈವ ಒಂಜಿ ಭಾರಿ ಮಲ್ಲ ವಿಶೇಷ ಓಲ್ಲಜ್ ಮಾತಕೊಡು ದೈವ ಉಲ್ಲ ಮಾತಕೊ ಇಲ್ಲೆಲ್ಲ ಉಂಡು ಅಂಡ ಗಿರವು ದೈವ ಪೂರ ಮಾತಕೊಡಿ ಇರ್ತಲ್ಲ ಇಟ್ಟು ವಿಶೇಷತೆ ತಿಕ್ಕ ದೈವಸ್ಥಾನ ಪಂಡ ಈ ಗಿರವು ಸ್ಥಾನ ಇದ್ದದು ದೇವರನ್ನ ಗರ್ಭಗುಡಿತ ಕೈತಲೇ ಐಕೊಂಜಿ ಉಪ್ಪುನಂದು ಪಂಡ ಐಡ್ಲ ವಿಶೇಷ ಆ ದೇವರಿಗೆ ಎಂಚ ಆಪುಂಡ ಐಕ ಅಂಚೆನೆ ತಾರೆ ದರ್ಪರಂಡು ಐಕ ಪೂಜೆ ಆರಡು ಪ್ರತಿ ಸರ್ತಿಲ ತಿಂಗಳು ಗೊರ ಅಂಚಾಪಿನತ್ತು ಪ್ರತಿ ಸರ್ತಿ ಬನ್ನಕಲ್ಲ ಐಕ ತಾರಾಯಿ ದರ್ತದ ಅವೇ ಭಟ್ರು ಐಕ ಪೂಜೆ ಮಲ್ಪುಣಂಚಿನ ವಿಶೇಷ ದಿನೋಲ ಐಕ ಪೂ ಪಾಡ್ರೆಂಡು ತಾರಾಯಿಗೆ ದೀಪ ಇರ್ಕೊಳ್ತದೆ ಅವಿನ ತಾರಾಯಿನ ದರ್ಪರೆಂಡು ಪುರಿ ಪಾಡ್ರೆಂಡು ಪೂರ ಅಂಚೆನೆ ಹಿಂದಕ್ಕೆ ಮಾತೆಲ್ಲ ಕೂಡ್ದು ಮುಕ್ತೇಶ್ವರನಕ್ಕಲು ಕುರ್ನಾಡು ಗುತ್ತದ ಇಲ್ಲದಕ್ಕಲು ಪೂರ ಕೂಡ್ದು ಭಾರಿ ಪೂರ್ಲದ ಒಂದು ಆಲಯ ನಿರ್ಮಾಣ ಮಲ್ದಿರು ಪ್ರತಿಷ್ಠದ ದಿನದೀತನು ಮಾತಾವು ಇಡೀ 4 ಗ್ರಾಮದಕ್ಕಲು ಸೇರುವೇರು ಅಂಚೆನೆ ಇನ್ನಿತ್ತ ಬ್ರಹ್ಮಕಲಶ ಆಯಿ ಬೊಕ್ಕ ಕತ್ತಲೆಗೆ ಮೂಲೆ ಎಂದೆಟ್ಟು ಗಿರವನ ನೇಮ ನಡಪೆರುಂಡು ಕಾಲಾವಧಿದ ನೇಮ ವರ್ಷ ನಡಪುಂಡು ಒಂದು ಮಸ್ತ್ ಎಲ್ಲಿ ಜಾಗ ದಾಲ ಇಜ್ಜಾಂಡು ಅಂಚೆ ಭಾರಿ ಪೊರ್ಲುಡೈತೆ ಒಂದು ವ್ಯವಸ್ಥೆ ಆತನು ನೇಮ ಇನ್ನಿ ರಾತ್ರಿ ಅಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬರಬಾಯಿ ನಡಪುಡು ನಡತದೆ ಈ ನೇಮ ಅದು ಪ್ರಸಾದ ವಿತರಣೆ ಹಾಪುಂಡು ಆಯ್ ನಡೆಗೆ ಈ ವರ್ಷದ ಮುಲ್ಪದ ಪೂರ ಜಾತ್ರೆಲು ಇಡೇ ಮುಕ್ತಾಯ ಹಾಕೊಂಡು ಆಂಡ ಮೂಲ ಮುಕ್ತಾಯ ಆಂಡಲ ಈ ಮಾಗಣಿಗೆ ಸಂಬಂಧಪಟ್ಟದ ಚೇಳೂರು ಗ್ರಾಮದ ಆಪುನ ಗಿರವನ ಸಾನದ ಗುಡ್ಡದ ನೇಮ ಉಂಟು ಸಾನದ ಗುಡ್ಡದ ನೇಮ ಬಂಡ ಈ ಗಿರವನವಳು ಸಾನ ಉಂಡು ಭಾರಿ ಪೊರ್ಲು ಕಟ್ಟದು ಸಾನ ಮಲ್ತದ್ದು 4 ವರ್ಷದ ತುಂಬ ಇಂಕ್ಲು ಬ್ರಹ್ಮಕಲಶ ಮಲ್ದ ಐಟೆ ಪಿಲಿತ ಬಂಡಿ ಉಂಟು ಈ ಪಿಲಿತ ಬಂಡಿಡು ಗಿರವನು ಸವಾರಿ ಆಯರೆ ಉಂಟು ಬಂಡಿ ಉತ್ಸವ ಪಿಲಿತ ಬಂಡಿ ಉತ್ಸವ ಒಂದೇ ಉಂಟು ಮೇ 11 ತಾರೀಕು ಫಿಕ್ಸ್ ದಿನ ಆ ದಿನ ತಾನಿದ ಜಾತ್ರೆ ಮುಗಿನ ನಂಡ ಅಡೆಗೆ ಈ 4 ಗ್ರಾಮಗಳು ಸಾಧಾರಣ ದೈವೋಲ್ನ ಕಾರ್ಯಕ್ರಮ ಮುಕ್ತಾಯ ಕೊಡಿ ಅವಳು ಕೊಡಿಯೇ ರುಚಿ ಅವಳು ಕೋರಿಕುಂಟ ಹಾಕೊಂಡು ಭಂಡಾರ ಬರ್ಪುಂಡು ನೇಮ ಹಾಕೊಂಡು ಭಂಡಾರ ದೈವ ಇರಬಹುದು ಅಂಚ ಈ ಅಂಚನೆ ಇತ್ತ ಕತ್ತಲೆಗೆ ನಡಪುನಂಚಿನ ಈ ಗಿರವು ನೇಮಗು ಗಿರವು ಈ ಸಾನುಡಾಪಿನಂಚಿನ ನೇಮಗು ಮಾತೆರೆಗಲ 4 ಗ್ರಾಮದ ಭಕ್ತಾಭಿಮಾನಿಗಳಿಗೆ ಪರ ಊರು ದಕ್ಕಲಿಗೆ ಅಂಚನೆ ನಿಖಲ ಮೀಡಿಯಾ ದಕ್ಕಲಿಗಲ ಪೂರ್ಣ ಸ್ವಾಗತ ಅಂತಂದಿಲ್ಲ ಇಂಕುಲು ಆ ಬಗ್ಗೆ ವಿವರಣೆ ಇತ್ತನಲ್ಲ ಇಂಕುಲ ಐತ ಬಗ್ಗೆ ನಿಕ್ಲಿಗೆ ತೆರಿಪಾಯರೆ ಸಂತೋಷ ಪಡೆ ಒಂದಿಲ್ಲ ಅಂದರೆ ವಿಚ್ಚ ಪಡೆ ಕುರುನಾಡು ಅಮ್ಮೆಂಬಳ ಗ್ರಹ ದೈವಲದ ಮಾಡ ಸ್ಥಾನಡು ಇನಿ ಕಲಶಾಭಿಷೇಕದ ಸಂಭ್ರಮಲು ರಾತ್ರಿ ಕಾಲಾವಧಿ ನೇಮ ಗಿರವು ದೈವದ ನೇಮ ಬಾರಿ ವಿಶೇಷವಾಯಿನಂಚಿನ ನಂಬಿಕೆದ ನೇಮ ಇಂದು ಎರೆಗೆ ಪೂರ ಆ ಒಂಜಿ ಮೂರ್ಛೆ ರೋಗ ಪಂಡ ಪಿಡ್ಸ್ ರೋಗ ಉಂಡ ಅಕ್ಲೆಗೆ ಪೂರ ಮೂಲು ಮರ್ದು ಪಲಿಪುನು ಪಂಪುನಂಚಿನ ಒಂಜಿ ನಂಬಿಕೆ ಆ ನಂಬಿಕೆದ ಆಧಾರಡು ಮುಲ್ತ ಆ ಒಂಜಿ
ಆ ಪಾವಿತ್ರ್ಯತೆ ಉಂಡು ಅಂಚೆತನ ಈ ಒಂದು ಕ್ಷೇತ್ರದ ಬಗ್ಗೆ ವಿಶೇಷವಾಯಿನ ಪೊಲಬು ಕೊರಿಯರು ನಂಗೆ ಮುಲ್ತಾಕ್ಲೆ ಆಯ್ನಂಚಿನ ಶ್ರೀಯುತ ನವೀನ್ ಹೆಗ್ಡೆ ಬೊಕ್ಕ ಬೆಳ್ಳಿಪಾಡಿ ಹರಿಪ್ರಸಾದ್ ರೈಕುಲು ಅಕ್ಲಿಗೆ ಸೊಲ್ಮೆ ಸಂದ ಒಂದು ಇತ್ತೆ ಬ್ರಹ್ಮ ಕಲಶ ಪ್ರತಿಷ್ಠಾ ವಿಧಿಕುಲು ಆತನಿತ್ತೆ ಕಲಶಾಭಿಷೇಕದ ಸಂಭ್ರಮಳಾದ ಮಧ್ಯಾಹ್ನದ ಮಹಾಪೂಜೆ ನಡಪೆರಂಡು ಮಹಾಪೂಜೆ ಹಿಡಿದ್ಬಕ್ಕ ಅನ್ನ ಸಂತರ್ಪಣೆ ಬಯ್ಯಾಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಹಿಡಿದ್ಬಕ್ಕ ವರ್ಷಾವಧಿ ಕೋಲ ಈ ಮಾತಾ ಕಾರ್ಯಕ್ರಮಕ್ಕೂ ಭಕ್ತ ಬಂಧುಗಳಿಗೆ ಲೆಪ್ಪು ಕೋರೊಂದು ಇಡಗಿ ಈ ಒಂಜಿ ಪೊಲಬುದ ಕಾರ್ಯಕ್ರಮ ಮುಕ್ತಾಯ ಮಂತೊಂದುಲ್ಲ ಮಾತ್ರೆಗಳ ಎಡ್ಡಾವಡು ಸೊಲ್ಮೇಲು